ಹಾಯ್ ನಮಸ್ತೆ ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್ ಇಸ್ರೇಲ್ ಹಿಡ್ದು ಬಾತಿರೊಂದಿಲ್ಲ ಎಂಚಿನ ಫ್ರೂಟ್ಸ್ ಮಾರ್ರೆ ಮೂಲು ಯಾನ್ ನಿಕ್ಕಡ ಒಂದು ವಿಷಯ ಡಿಸ್ಕಸ್ ಮಲ್ಪಡು ಬಂದಿಲ್ಲ ಎಂಚಿನ ಪಂಡ ಇಸ್ರೇಲ್ಗೆ ಬರ್ಪಿನಕ್ಕಲು ಮಸ್ತ್ ಜನ ಸ್ಟಕ್ ಆತ್ಯಾರ. ಸೊ ಹೆಂಗೆ ಪರ್ಸ್ನಲಿ ಅದೇನ ಮೇಲ್ಗೆ ಹಿಡ್ದು ಬಕ್ಕ ಇನ್ಸ್ಟಾಗ್ರಾಮ್ಡು ಫೇಸ್ಬುಕ್ಡು ಪೂರ ಮೆಸೇಜ್ ಪಾಡೊಂದಿಲ್ಲ. ಓಕೆ ನಿಕ್ಲೊಂಜಿ ಸ್ಪೆಷಲ್ ಪೂತೋಜ ಒಂದುಲ್ಲ ತುಲೆ ಏತ್ ಶೋಗುಂಡು ಪರ್ಪಲ್ ವೈಟ್ ಅದು. ಸೊ ಮಸ್ತ್ ಜನ ಹೆಂಗೆ ಕಾಮೆಂಟ್ಸ್ ಪಾಡೊಂದಿಲ್ಲೇರು, ಕಾಮೆಂಟ್ ಅತ್ತು ಇಂಚ ಪರ್ಸ್ನಲಿ ಅದಲ್ಲ ಮೆಸೇಜ್ ಪಾಡೊಂದಿಲ್ಲೇರು. ಸೊ ನಿಖಲ್ದಾಲ ಟೆನ್ಷನ್ ಮಲ್ಪುನ್ ಬುಡ್ಚಿ ದೇಗ್ ಪಂಡ ಎರೆಗ್ ಪೂರ ವೀಸಾ ಪಾಸ್ ಆದಿತ್ತಂಡ ಅಕಲಿಗೆ ಒಂಜಿ ತಿಂಗೊಲ್ದ ಗ್ಯಾಪ್ ಕೊರ್ದಿಪ್ಪೇರು ಪಂಡ ಇನಿ 28 ಜನವರಿಡ್ ಪಾಡ್ದಿತ್ತಂಡ ಫೆಬ್ರವರಿ 28 ಮುಟ್ಟಾಗ ಒಂಜಿ ತಿಂಗೊಲ್ದ ವೀಸಾ ಇಪ್ಪುಂಡು. ಆ ಒಂಜಿ ತಿಂಗಳು ನಿಕ್ಕಲು ಇಡೆ ಬೈಜರಂಡ ನಿಕಲ್ನ ವೀಸಾ ಒಂದು ಐನ ಪಂಡ ಐತ ಡೇಟ್ ಪೋಂಡು. ನೆಕ್ಸ್ಟ್ ನಿಕಲೆಗ್ ಏನ ಮಲ್ಪೇರು ಪಂಡ ಅವು ನಿಕಲ್ನ ತಪ್ಪತ್ತು ದಾಯಗ ಪಂಡ ಮುಲು ಗಲಾಟೆ ಸ್ಟಾರ್ಟ್ ಆಯ್ನಾದರ ನಿಕಲೆಗ್ ನಿಕಲ್ ಅಲ್ಪ ಸ್ಟಕ್ ಆಯಾರ. ಸೊ ನಿಕಲ್ನ ಟಿಕೆಟ್ ಬುಕ್ ಆದಿಪ್ಪುಂಡು ಬೊಕ್ಕ ವೀಸಾ ಅದ ಐತ ನೆತ್ತ ಬಂದು ಖರ್ಚು ಪೂರ ಉಂಡಾತೆ ಅವು ಪೂರ ಏನ ಪಂಡ ಟಿಕೆಟ್ದ ಕ್ಯಾನ್ಸಲ್ ಅಲ್ಪ ನ್ಯಾಂಡಂದಾಂಡ ನಿಕಲೆಗೆ ಇಟ್ಟೊಂಜಿ 80% ಕಾಸು ನಿಕಲೆ ರಿಟರ್ನ್ ಬರ್ಪುಂಡು. ಒಂಜಿ ವೇಳೆ ನಿಖಲಾದ ಕ್ಯಾನ್ಸಲ್ ಮಲ್ದರಿಂದಾಂಡ ಕಾಸು ದಾಲ ಪಿರ ಬರ್ಪೂಜಿ ಎನ್ನುವೆಯಾನಂಚ ಬೊಕ್ಕ ಟೆನ್ಷನ್ ಮಲ್ಪುನ ಅಗತ್ಯ ಇಜ್ಜಿ ದಾದೆ ಪಂಡ ನಿಕಲೆಗಿತ್ತೆ ಒಂಜಿ ತಿಂಗೊಲ್ದ ಒಲ ಹಿಡಿತೆ ಯುದ್ಧ ಉಂತುಂಡ ನಿಕಲೆಗ್ ಕೂಡ ಅಕಲು ವೀಸಾಗ ಪಂಡ ಏರ್ನ ಪೂರ ಡೇಟ್ ಬಾರ್ ಆದಿಪ್ಪುಂಡು. ವೀಸಾ ಪಾಸ್ ಆದಿತ್ತಂಡು ಕೂಡ ಅವು ಪಾಸ್ ಆತಿನ ವೀಸಾ ಡೇಟ್ ಬಾರ್ ಆದಿಪ್ಪುಂಡು. ದೇ ಪಂಡ ಮುಲ್ ಗಲಾಟೆ ಐತೆ ಆಲ್ಮೋಸ್ಟ್ 2ನೇ ತಿಂಗೊಲ್ಗು ಸ್ಟಾರ್ಟ್ ಆತುಂಡು. ಸೊ ಅಂಚ ಏರೆಗ್ ಪೂರ ಬರ್ರೆಗಿತ್ತುಂಡು ಅಕಲ್ ಪೂರ ಸ್ಟಕ್ ಆಯಾರ ಊರುಡು. ಸೊ ಅಂಚಿನ ಕಲೆಗ್ ಒಂತೆ ಖರ್ಚು ಹಾಪುಂಡು ಕುಡೋರ ಒಂಚೂರು ಖರ್ಚು ಏಜೆನ್ಸಿದಕಲು ಒಂತೆ ಕಾಸ್ಕೇನೇರು ನಿಕಲೆಗ್. ಸೊ ಮಸ್ತ್ ಟೆನ್ಷನ್ ಮಲ್ಪುನ ಅಗತ್ಯ ಇಜ್ಜಿ ನಿಕಲಿಡೆ ಬರ್ಪರೆ ಮಸ್ತ್ ಜನ ಪನೊಂದುಲ್ಲೆರ್ ಎಂಕುಲು ಊರು ಬೈದ ಸ್ಟಕ್ ಆತಿನಕಲ್ನ ಬೇತೆ ವಿಷಯ ಬೊಕ್ಕ ಬೇತೆ ಕಲ್ಲು ಏನ ಪಂಡ ಮೂಲು ಇತ್ತಿನಕಲು ವೆಕೇಷನ್ ಪೋತಿನಕಲು ಎಂಕಲೆಗ್ ಎಂಕಲ್ನ ವೀಸಾ ರಿನ್ಯೂ ಆವೊಂದಿಜ್ಜಿ ಎಂಕಲ್ ಮೂಲು ಸ್ಟಕ್ ಆತ ಬಂದು ಅವು ನಿಕಲ್ನ ನಿಕಲ್ನ ಕಂಪೆನಿಡ್ ಪಾತೆರೋಡು ಅದಾಗ ಅಕಲು ನಿಕಲ್ನ ವೀಸಾನ ರಿನ್ಯೂವಲ್ ಮಲ್ಪೇರು. ಸೊ ಏರ್ ಪೂರ ಹೊಸತ್ತು ಬರ್ರೆಗೆ ಟ್ರೈ ಮಲ್ದರ ನಿಕಲೆಗೆ ಒಂಚೂರು ಖರ್ಚು ಇಪ್ಪು ಯಾನ್ ಇಜ್ಜಿ ಬಂದ್ಪೂಜಿ ಖರ್ಚು ಖಂಡಿತ ಉಪ್ಪು ಬೊಕ್ಕೊಂಜಿ ವಿಷಯ ದಾದೆ ಪಂಡ ಮಸ್ತ್ ಜನಕ್ಕೆ ಏನೊಂದುಲ್ಲೇರು ಮೇಡಮ್ಮು ಎಂಕಲ್ ಇಸ್ರೇಲ್ಗೆ ಬರ್ನಾಗ ಎಂಚಿನ ಪೂರ ಕನರುಡು ಹಾಕ್ಕೊಂಡು ಬಂದು ನಿಕಲು ಇಸ್ರೇಲ್ಗೆ ಬರ್ನಾಗ ನಿಕಲ್ನ ಬ್ಯಾಗ್ಡ್ ನಿಕಲೆಗ್ 23+23 ಲಗೇಜ್ ಇಪ್ಪುಂಡು. ಅವು ನಿಕಲ್ನ ಡಿಪೆಂಡ್ ಫಾರ್ ನಿಕಲ್ನ ಫ್ಲೈಟ್ಗೆ ನಿಕಲ್ ಆ ಫ್ಲೈಟ್ ಬರ್ಪರು ಕೆಲವು ಸರಿ ಖಾಲಿ 20 ಒಂಜಿ ಲಗೇಜ್ ಇಪ್ಪು ಕೆಲವು ಸರಿ 2 ಲಗೇಜ್ ಇಪ್ಪು. ಸೊ 23+7 ಇಪ್ಪು 23+7 ಇಪ್ಪು ಅಂಚ ನಿಕಲೆಗೆ ಅಂಚ ಇಪ್ಪುಂಡು. ಸೊ ನಿಕಲ್ ದಾದ 19 ಪಂಡ ನಿಕಲ್ ಏರ್ಪೋರ್ಟ್ಗೆ ಬರ್ನಾಗ ನಿಕಲೆಗ್ ಬಸ್ತ ಪಾಸ್ ಕಂಪೆನಿ ಕೊರ್ಪುಂಡು, ಸಿಮ್ ಕಂಪೆನಿ ಕೊರ್ಪುಂಡು, ಬೊಕ್ಕೊಂಚೂರು ಪಾಕೆಟ್ ಮನಿ ಕಂಪೆನಿದಕಲು ಕೊರ್ಪೇರು. ಪಾಕೆಟ್ ಮನಿ ಪಂಡ ಏತು ಕೊರ್ಪೇರು ಬಂದು ಅವು ಒಂಜಿ ಮಲ್ಲ ಪ್ರಶ್ನೆ ಮಾತೆರೆಗ್ಲ ನಿಕಲೆಗ್ 100 ಶೆಕೆಲ್ ಕೊರ್ಪೇರು. ಓಕೆ 100 ಶೆಕೆಲ್ ಕೊರ್ಪೇರು ಜಾಸ್ತಿ ಕೊರ್ಪುಜೆರು ಬೊಕ್ಕ ಬೋಡಂಡ ನಿಕಲ್ ಅಡ್ವಾನ್ಸ್ ಕೇನೊಲಿ ಅವು 100 ಶೆಕೆಲ್ ನಿಕಲೆಗ್ ಒಯ್ಕುಲ ಯಾವ್ಜಿ ದೇಗ ಪಂಡಂದಾಂಡ ಒಂಜಿ ಫ್ಲ್ಯಾಟ್ಡ್ ಒಂಜಿ 5 ಜನ ಆಣ್ಜೋಕುಲು ಒಟ್ಟುಗು ಬೇಲೆ ಮಲ್ತೊಂದಿತ್ತಂಡ ಐಟ್ ಪೂರ ಜನರ ನಾನ್ ವೆಜ್ ಇಂದಾಂಡ ನಿಕಲು ಶೇರಿಂಗ್ ಮಲ್ಪೋಲಿ ಪಂಡ ಮಾತ ಇತ್ತೆ ಒಂಜಿ 5 ಜನ ಇತ್ತಂಡ 500 ಶೆಕೆಲ್ ಆಂಡ ಅವು ನಿಕಲೆ ಒಂಜಿ ತಿಂಗೊಲ್ಗೆ ಯಾವುದು ಅಂಚ
ಪಂಡ ನಿಕುಲು ಒಂತೆ ಲೋ ಲೋ ಬಜೆಟೆಡ್ ಪೋಯರಡ ನಿಕಲೆ ಒಂಜಿ ತಿಂಗೊಲುಗು ಯಾವುಂಡ ಐನ್ ಜನತ 500 ಶೆಕೆಲ್ ಪಂಡ. ಬಟ್ ನಿಕಲು ಒರಿಯೋರಿಯೇ ಒಂಜಿ ಶೆಕೆಲ್ 100 ಶೆಕೆಲ್ನು ಒರಿಯೋರಿಯೇ 11 ನಿಕಲು ಎಂಕಲ್ನ ಅಟ್ಟಿಲ್ಲನು ಎಂಕಲೆ ಮಲ್ಪವಣ ನಿಕಲೆ ಬಿಲ್ಕುಲ್ ಒಯ್ಕಲ ಯಾವಜವು 100 ಶೆಕೆಲ್ ನಿಕಲೆ ಒಯ್ಕಲ ಯಾವಜು ಹೊರ ಪೇಂಟೆ ಪೋದು ಒಂಜಿ ಪೇರು ಕಾಂಡದ ಬ್ರೇಕ್ಫಾಸ್ಟ್ ಮಧ್ಯಾಹ್ನದ ಪೂರ ಕಡತಡ ಒಂಜಿ 10 ದಿನ ಒಕ್ಲವು ಯಾವಜಿ ನಿಕಲೆಗೆ ಓಕೆ. ಅಂಚಾದಿಪ್ಪನ ನಿಕ್ಕಲ್ ಊರುಡ್ದು ಬರ್ನಾಗ ನಿಕಲ್ನ ಲಗೇಜಿಡ್ ಮಾತೆಲ್ಲ ಒಂಜಿ 5 ಕಿಲೋ ಅರಿಪತ್ತಂಬಲೆ ಓಕೆ. ಒಂದು ಕನ್ಸ್ಟ್ರಕ್ಷನ್ ವರ್ಕ್ ದಕ್ಕಲು ಎನ್ನ ಊರು ದಕ್ಕಲು ಬೈದಿನಕಲ್ನ ಕಷ್ಟದ ವಿಷಯನೇ ಅನ್ನಿಕಲ್ಡ ಹಂಚೊಂಬಿನಿ. ಏರೆಡೆಲ್ಲ ನಮ್ಮ ಪಾಕೆಟ್ ಮನಿ ಹಿಡ್ದು ಬೊಕ್ಕ ಕೂಡ 15 ಡೇಸ್ ಹಿಡ್ದು ಬೊಕ್ಕ ಕೂಡ ಕಾಸುಕೇನುನ ಬೊಡ್ಚಿ ಪನ್ಪಿನ ಉಂದೆಕ್ ಒಂಜಿ ಗಂಜಿ ಅಂಡಲ ನಮ್ಮ ಕೂನೂಲಿ. ಸೊ ಅಂಚಾದು ಅಲ್ಪಡ್ದು ಬರ್ನಾಗ ಮಾತೆಲ್ಲ ಒಂಜಿ 5 kg ಅರಿ ಪತ್ತೊಂಬಲೆ ಓಕೆ. ಅವು ಬುಂಡ ಬೊಕ್ಕ ದಾದೆ ಪಂಡ ಒಂಚೂರು ಮುಂಚಿ ಪತ್ತಾಲೆ ದೇ ಪಂಡ ಮೂಲು ಮುಂಚಿ ಮಸ್ತ್ ಕಾಸ್ಟ್ಲಿ ನಿಕಲ್ನ ಘಾಟಿ ಮುಂಚಿ ಉರ್ದ ಮುಂಚಿ ಪೂರ ಬರ್ಪುಂಡತೆ ಕೆಂಪು ಮುಂಚಿದ ಅವು ಮುಲ್ಪ ಮಸ್ತ್ ಕಾಸ್ಟ್ಲಿ ಅವು ಒಂಜಿ ಪತ್ತೊಂಬಲೆ. ಬೊಕ್ಕ ಬಾಜನ ಗೀಜನ ಪೂರ ಉಪ್ಪುಂಡು ಆಂಡಲ ನಿಕ್ಕಲು ಮಾತೆಲ್ಲ ಬರ್ನಗ ರೆಡ್ ಬಾಜನ ಕಣತ್ತಂಡ ಬಾರಿ ಎಡ್ಡೆ ದೇ ಗೊತ್ತುಂಡೆ ಮುಲ್ಪ ಕಂಪೆಂದಕ್ಕಲು ನಮಕ್ ಫ್ಲ್ಯಾಟ್ ಕೊರ್ನಗ ಒಂಜಿ 3-4 ಬಾಜನ ಕೊರ್ದಿಪ್ಪೇರು ಅಲ್ಪ ಒಂಜಿ 6-7 ಜನ ಒಟ್ಟುಗು ಒಂಜಿ ಫ್ಲ್ಯಾಟಡ್ 6-7 ಜನ ಇತ್ತರಿಂದಾಂಡ ನಿಕ್ಕಲು ಎನ್ನಲೆ ಎಂಚ ನಿಕ್ಕಲು ದಿನ ದೆಪ್ಪುನು ಪಂಡ ನಿಕಲೆಗ್ ಕಾಂಡೆ ಅಟ್ಟಿಲು ಮಲ್ತದು ಪೋನಗ ನಿಕಲೆಗ್ 11 ಪೋವುಡು. ಸೊ ಅವು 11 ಪೋವರೆಗ್ ನಿಕಲು 5 ಗಂಟೆ ಲಕ್ಕದು ಒರಿಯನ ಆಯನ ಮುಟ್ಟ ಬೊಕ್ಕರಿ ಕಾಪೊಡು ಬೊಕ್ಕರಿಯನ ಆಯನ ಮುಟ್ಟ ಬೊಕ್ಕರಿ ಕಾಪೊಡು ಅಂಚ ಅವು ಮಸ್ತ್ ಹಾರ್ಡ್ ಅಂಚಾದು ನಿಕ್ಕಲು ಬರ್ನಗ ಎಲ್ಲೇ ಒಂಜಿ ಕುಕ್ಕರ್ ಕಣತ್ತಂಡ ಸೂಪರ್ ಅವು ಬೆಸ್ಟ್ ಐಡಿಯಾ. ಎನ್ನ ಮಗೆ ಮುರಣಿ ಎಂಕು ಕುಕ್ಕರ್ ಕೊಡ್ದು ಕಡ ಬಿಡುತ್ತೆ ನಾನವರ ವಿಡಿಯೋ ಮಲ್ಪ ನನಗೆ ಕಲೆ ತೋಜವ ಎಂಕ್ ಯೂಸ್ ಇಜ್ಜು ಬಟ್ ಎಂಕ್ ಮಗೆ ಕಡ ಬಿಡುತ್ತೆ ಮುರಣಿ ಒಂಜಿ ಎನ್ನ ನೇಬರ್ಸ್ ಪೂರ ಬೈದಿತ್ತಿರತ್ತೆ. ಸೊ ಅಕಲೆಡ ಉಪ್ಪಡ್ ಬೊಕ್ಕ ನಿಕಲೆಗೆ ಒಂಜಿ ಪನ್ಪಿನಿ ಕುಕ್ಕರ್ ದೊಟ್ಟುಗೆ ಒಂಜಿ ಬಾಟಲ 2 ಬಾಟಲ ಉಪ್ಪಡ್ಲ ಪತ್ತಂಬಲೆ ದೇಗ್ ಪಂಡ ಇತ್ತೆ ಮಸ್ತ್ ಜನ ಬರ್ಪಿನಕಲ್ ಕನ್ಸ್ಟ್ರಕ್ಷನ್ ವರ್ಕಿಗೆ ಬರ್ಪಿನತೆ ಕನ್ಸ್ಟ್ರಕ್ಷನ್ಗೆ ಕಾಂಡೆ ಒಂಜಿ 7 ಗಂಟೆ ಪೋಯರಡ ಬೈಯಾಗ 7 ಗಂಟೆ ವಾಪಸ್ ಬರ್ಪಾರ ನಿಕಲ್. ಸೊ ಮಧ್ಯಾಹ್ನ ನಿಕಲೆಗೆ ವನಸ್ ಮಲ್ಪೊಡತೆ ವನಸ್ ಮಲ್ಪರೆ ಕೆಲವು ಸರಿ ಕಜಿಪ್ ಮಲ್ಪರೆ ಟೈಮ್ ಇಪ್ಪುಜಿ ಮೂಲು ಎಡ್ಡೆಡ್ಡೆ ಯೋಗೊಟ್ಟು ತಿಕ್ಕೊಂಡು ಬೆಂಜಾನ ಮೂಲು ಎಡ್ಡೆಡ್ಡೆ ತಿಕ್ಕೊಂಡು ಅಲ್ಲೇ ಬೆಂಜಾನ ಪನ್ಪೆರತೆ ಅವು ಎಡ್ಡೆಡ್ಡೆ ಎತ್ತಿನ ತಿಕ್ಕೊಂಡು. ಸೊ ನಿಕಲ್ ಒಂಜಿ ಗ್ಲಾಸ್ ತಂಚ ಬೆಂಜಾನ ತಿಕ್ಕುಡು ಅವು ಬೆಂಜಾನ ಪತ್ತೊಂಪೋದು ಒಂಚೂರು ಉಪ್ಪಡ್ ಪಾಡೊಂ ಪೋಯರ್ಂದಾಂಡ ಐತಾತ್ ನಿಕಲೆ ಹೆಲ್ತಿ ಐತಾತ್ ನಿಕಲೆಗ್ ಹೆಲ್ತಿದ ಬಂಜಿಗೆ ತಿನ್ಪಿನ ಬೇತೆ ದಾಲ ಇಜ್ಜಿ ನಿಕಲೆಗ್ ಅವತ್ತು ಶೋಕ ಆಪುಂಡವು ಅಂಚದ ಅವೆನ್ ಕನಲೆ ಬೊಕ್ಕದಾದೆ ಪಂಡ ಮಾತೆರ್ಲ 2 ಶೂಸ್ ಕನ್ಲೆ ಅವ ಫಸ್ಟ್ ನಿಕಲೆ ಸ್ಯಾಲರಿ ಬರ್ನ ಮುಟ್ಟ ನಿಕಲೆಗ್ ಮಸ್ತ್ ಹಾರ್ಡ್ ಇತ್ತು ಕೆಲಸಕ್ಕೆ ಪೂರ ಶೂಸ್ ಬೋಡೆ 2 ಶೂಸ್ ಕನ್ಲೆ 2 ಜಾಕೆಟ್ ಕನ್ಲೆ ಸಾಧಾರಣದ ಯಾವು ಅವು ಸಮ್ಮರ್ಗೆ ಬರ್ಪರಿಂದಾಂಡ ಬೊಡ್ಚಿ ವಿಂಟರ್ಗೆ ಬರ್ಪರಿಂದಾಂಡ ವಿಂಟರ್ ಟೈಮು ಬರ್ಪಿನಿಂದಾಂಡ 2 ಜಾಕೆಟ್ ಪತ್ತೊಂಬಲೆ ಹಿಡ್ದು ಬೊಕ್ಕ ಈತ್ ಒಂದು ಮಸ್ತ್ ಇಂಪಾರ್ಟೆಂಟ್ ಓಕೆ. ಅಂಚ ನಾನು ಐತೆ ಸ್ಟಕ್ ಆತಿನಕಲು ಆಯ್ನಾತ್ ಬೇಗ ಬತ್ತು ಮುಟ್ಟುವರೆ ಏರ್ಲ ಮಸ್ತ್ ಟೆನ್ಷನ್ ಮಲ್ಪರೆ ಪೋಡ್ಚಿ ನನ್ನ ಒಂತೆ ನಿಕಲೆ ಕಾಸು ಖರ್ಚಾವು ದೇಪಂಡ ಒರ ಒಂಜಿ ವೀಸಾ ಕ್ಯಾನ್ಸಲ್ ಆಂಡ ಕೂಡ ವೀಸಾ ಪಾಡೋಡುಂದಾಂಡ ಮೂಲು ಎಂಕಲೆಗೆ ವರ್ಷಗೊಂಜಿ ಸರಿ ವೀಸಾ ಪಾಡ್ರೆಗೆ 200 ಶೆಕೆಲ್ ನಮಕ್ ದೆತೊಂಬೇರು. ಸೊ ನಿಕಲೆಗ್ಲ ಕುಡೋರ ಅವು ವೀಸಾ ಹೊರ ಡೇಟ್ ಬಾರ್ ಆದಿಪ್ಪುದು ಕೂಡ ವೀಸಾ ಪಾಡೋಡು 200 ಶೆಕೆಲ್ ಮುಲ್ಪ ದೆತೊಂಬೇರು. ಸೊ ಇಂದೀತ್ ವಿಷಯ ನನ್ನಲ್ಲ ಮಸ್ತ್ ವಿಷಯ ಹಂಚೊಂಡ್ರೆ ಉಂಡು ನಿಕಲ್ನೊಟ್ಟಿಗೂ ಕುಡೊಂಜಿ ಸರಿ ಬರ್ಪೆ ಎಂಕ್ ವಿಡಿಯೋ ಮಲ್ಪರೆ ಟೈಮ್ ಇಜ್ಜಿ ಪಾಪ ನಿಕುಲು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪರೆ ಎನ್ನ ವಿಡಿಯೋನ್ ಪೂರ ತೂಪರ್ ನಿಕುಲು ಶೇರ್ ಪೂರ ಮಲ್ಪರ್ ಮಸ್ತ್ ಧನ್ಯವಾದ ನಿಕಲೆ ಮಾತೆರೆಗ್ಲ. ಐ ಲವ್ ಯು ಸೋ ಮಚ್. ಬೈ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್.